ಹಲೋ ಫ್ರೆಂಡ್ಸ್ ಎಂಚೋಲರ್ ಮಾತಿರಲ್ಲ ಫೈನಲಿ ಎಂಕ ಯೂಟ್ಯೂಬ್ ಒಂದು ಲೆಟರ್ ಬರ್ತದಂಡು ಆ ಲೆಟರ್ ಪಿನ್ ಇಪ್ಪುಂಡು ಯಾನ ಯೂಟ್ಯೂಬ್ ಪಾಡೇನೆ ಅಡ್ರೆಸ್ ವೆರಿಫಿಕೇಶನ್ ಕಂಪ್ಲೀಟ್ ಆಪುಂಡು ಯಾನ್ ಈ ವಿಡಿಯೋಡು ಆ ಲೆಟರ್ ಬರ್ರೆ ದಾಯ್ತ ಪೂರ ಕಂಡೀಷನ್ಸ್ ಎಂಕಲ್ ಫುಲ್ಫಿಲ್ ಮನ್ಪುಡು ಆಪುಂಡು ದಿನ ಟೈಮ್ ದೆತೊಂಡು ಲೆಟರ್ದ ಬಗ್ಗೆ ಪೂರ ಇನ್ಫಾರ್ಮೇಶನ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ವಿಡಿಯೋನು ಲಾಸ್ಟ್ ಮುಟ್ಟ ತುಲೆ ಫಸ್ಟ್ ಯಾನಿಕ್ಲಿಗೆ ಲೆಟರ್ ತೋಜವೆ ಇತ್ತೆ ಯಾನ್ ಅಂಗಡುಲ್ಲ ಎನ್ನ ಲೆಟರ್ ನಾನು ರೂಮ್ ದೆತ್ತಿತ್ತೆ ರೂಮ್ಗೂ ಪೋಯಿ ಅವಳು ಯಾನಿಕ್ಲಿಗೆ ಲೆಟರ್ ತೋಜವೆ ಕರೆಂಟ್ ಇದ್ದಿ ಸೊ ಕತ್ತಲೆ ಉಂಡು ಬುಕ್ಕು ಎಡಿಟ್ ದೀತೆ ಗೂಗಲ್ ಆಡ್ಸೆನ್ಸ್ ಫೋಕಸ್ ಅಲ್ಲ ಎಸ್ ಆಜಿ ನಂಬರ್ ಇಪ್ಪುಂಡು నేను ಎಂಕ್ಲ ಗೂಗಲ್ ಆಡ್ಸೆನ್ಸ್ ಅಕೌಂಟ್ ಪಾಡೋಡು ಎಂಚ ಪಾಡ್ನೇನು ಮೂಲು ಕರೆಕ್ಟ್ ಬರೆದಿಪ್ಪೇರು ಎಂಟು ತೂತು ಪಾಡ್ನಾಂಡು ನಿಕ್ಲೆ ಗೊತ್ತಿಪ್ಪು ಯೂಟ್ಯೂಬ್ ಅಕೌಂಟ್ ಕ್ರಿಯೇಟ್ ಮಂತ ಕೂಡಲೇ ಅರ್ನಿಂಗ್ ಸ್ಟಾರ್ಟ್ ಆಪುಜಿ ಫಸ್ಟ್ ಎಂಕ್ಲ 1,000 ಸಬ್ಸ್ಕ್ರೈಬರ್ಲ 4,000 ವಾಚ್ ಟೈಮ್ಲ ಕಂಪ್ಲೀಟ್ ಆವಡು ಬುಕ್ ಎಂಕ್ಲೆ ಗೂಗಲ್ ಆಡ್ಸೆನ್ಸ್ ಅಕೌಂಟ್ ಕ್ರಿಯೇಟ್ ಮಾಡ್ತಾರೆ ಆಪ್ಷನ್ ಬರ್ಪಣೆ ಗೂಗಲ್ ಆಡ್ಸೆನ್ಸ್ ಅಕೌಂಟ್ ಕ್ರಿಯೇಟ್ ಮಂತಕ್ಕ ಐಟ್ಲ ಫಸ್ಟ್ ಎಂಕ್ಲ ಡಾಕ್ಯುಮೆಂಟ್ ವೆರಿಫಿಕೇಶನ್ ಇಪ್ಪುಂಡು ಡಾಕ್ಯುಮೆಂಟ್ ವೆರಿಫಿಕೇಶನ್ಗೆ ಎಂಕ್ಲ ಡ್ರೈವಿಂಗ್ ಲೈಸೆನ್ಸ್ ಇಜ್ಜಿನ ಪಾನ್ ಕಾರ್ಡ್ ಫಿಲ್ ಮಂತನ ಒಪ್ಪಗನೆ ಆಪುಂಡು ನೆಕ್ಸ್ಟ್ ಪ್ರೋಸೆಸ್ ಬುಕ್ ಎಂಕ್ಲ ಗೂಗಲ್ ಆಡ್ಸೆನ್ಸ್ ಅಕೌಂಟ್ $10 ಕಂಪ್ಲೀಟ್ ಆಯಕ್ಕೆ ಎಂಕ್ಲ ಅಡ್ರೆಸ್ ವೆರಿಫಿಕೇಶನ್ $10 ಕಂಪ್ಲೀಟ್ ಆಯ್ಕೆ ಒಂದು ಆಕ್ಷನ್ ಬಟನ್ ಬರ್ಕೊಂಡು ಅವ್ಳು ಎಂಕ್ಲ ಆಕ್ಷನ್ ಬಟನ್ ಕ್ಲಿಕ್ ಮಾಡ್ತದೆ ಕರೆಕ್ಟ್ ಅಡ್ರೆಸ್ ಫಿಲ್ ಮಂತಾನೆ ಎಂಕ್ಲೆ ಕರೆಕ್ಟ್ ರಡ್ ವರದಲ್ಲಿ ಎಂಕ್ಲ ಆಡ್ಸೆನ್ಸ್ ಪಿನ್ ಎಂಕ್ಲ ಇಲ್ಲಡೆ ಇತ್ತು ಪೋಸ್ಟ್ ಯಾನು ಅಡ್ರೆಸ್ ಫಿಲ್ ಮಾಡ್ತಿದ್ದು ಕಾತೊಂದಿತ್ತೆ ಎಂಕ್ ಕರೆಕ್ಟ್ 10ನೇ ದಿನ ಪೋಸ್ಟ್ ಬರ್ತದೆ ಪೋಸ್ಟ್ ಮ್ಯಾನ್ ಕಾಲ್ ಮಾಡ್ತಾರೆ ಯಾನ್ ಪಂಡದಿತ್ತೆ ಥರ್ಡ್ ಡೇನೆ ಎಂಕ್ ತೆಗೆದಿತ್ತೇರು ಪೋಸ್ಟ್ ಮ್ಯಾನ್ ಯಾನ್ ಪಂದಿತ್ತೆ ಎಂಕ್ ಈ ನೇಮ್ ಉಡೊಂಜಿ ಪೋಸ್ಟ್ ಬರ್ಕೊಂಡು ಅವು ಎಂಕೆ ಬೇತೆರೆಗ್ಲತ್ತು ಕನ್ಫ್ಯೂಷನ್ ಆಪುಂಡ ಬೊರ್ಚಿ ಪಂಡದು ಲೆಟರ್ ಬತ್ತಾಯಿ ಕೂಡಲೇ ಕಾಲ್ ಮನ್ಪ್ಲೆ ಪಂಡದಿತ್ತೆ ಅವ್ರು 10ನೇ ದಿನ ಕಾಲ್ ಮಾಡ್ತಾರೆ ರಪ್ಪ ಪೋದು ದೊತ್ತೊಂದು ಬತ್ತೆ ಈ ಗೂಗಲ್ ಆಡ್ಸೆನ್ಸ್ ಪಿನ್ ಬರ್ತದೆ ಎನ್ನ ತುಳು ಚಾನಲ್ಗೆ ಹತ್ತು ತಿರುಂಜಿ ಕನ್ನಡ ಉಂಡು ಸಿನ್ಸಿಯರ್ ಎಫರ್ಟ್ ಪಂಡದು ಆ ಚಾನಲ್ಗೆ ಎನ್ನ 1,000 ಸಬ್ಸ್ಕ್ರೈಬರ್ 4,000 ವಾಚ್ ಟೈಮ್ಲ ಕಂಪ್ಲೀಟ್ ಆತಂದು ಐಕ್ ಬರ್ತನ ಲೆಟರ್ ಈ ಚಾನಲ್ ನನ್ನ ನಿಕ್ಲ ಸಪೋರ್ಟ್ ಇತ್ತು ಆಯ್ನತ್ ಬೇಗ ಈ ಚಾನಲ್ 1,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಪುಂಡು ಪ್ಲೀಸ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಸಿ ಇನ್ ದ ನೆಕ್ಸ್ಟ್ ವಿಡಿಯೋ